ಎಲ್ಲ ಈ ಕಡೆ ನೋಡ್ಕೊಳ್ಳಿ. ಪಟಕ್ಕು ಪಾಲಿ ಪಟ್. ಕಾಣ್ತಿಲ್ಲ, ಕಾಣ್ತಿಲ್ಲ. ಖಾಲಿ ಪಟ. ಒಂದು ನಿಮಿಷ, ತನ್ನೂರ ತನ್ನೂರ. ಕಾದಮ್ಮ. ಸರಿ. ಬರುವ. ಸಾಫ್ಟ್ ಉಂಟು. ಅಮ್ಮನೊಟ್ಟಿಗೆ, ಅಮ್ಮನೊಟ್ಟಿಗೆ ಡ್ಯಾನ್ಸ್. ಯೂಟ್ಯೂಬ್ ದಾಗಲಿಗೆ, ಯೂಟ್ಯೂಬ್ ದಾಗಲಿ ಮಂಡೆ ಹೆಚ್ಚಾವು. ನಿಕುಲ್ ಏತ್ ಏ ಸರ್ತಿ ಮನ್ಪೇರು ವಾರ, ಏ ಸರ್ತಿ ಫಂಕ್ಷನ್ ಹಾಲ್ ಪೇರು ವಾರ. ಬಂಗುಡೆದು ಮಂಡೆ ಬೇಕಾ? ಬಂಗುಡೆದು ಮಂಡೆ ಬೇಕಾ? ಹಾ, ಬಂಗುಡೆದು ಮಂಡೆ ಉಂಟು ಇವ್ರ ಹತ್ರ. ಇವ್ರ ಹತ್ರ ಕಚ್ಚಂಬರ್ ಉಂಟು. ಇವತ್ತು ನಮ್ಮಲ್ಲಿ ಬಿರಿಯಾನಿ. ಹಾ, ಬಿರಿಯಾನಿ. ಬಿರಿಯಾನಿ. ನಿಮ್ದು ಎಂತ ಸರ್? ಖಾಲಿ ಸರ್. ಏ, ತುಂಡು ಉಂಟು ವಾರ, ತುಂಡು ಉಂಟಾ? ಚಿಕನ್ ಸರ್ ನಿಮ್ದು? ಸೇವೆದಡ್ಡಿ. ಹಾ, ಇವ್ರದ್ದು ಚಿಕನ್ ಚಿಲ್ಲಿ. ಹಾ, ನಿಮ್ದು? ಹಾ, ಲತ್ತನೆ. ಇವರು ವೆಜ್ ಮಾರ, ಪ್ಯೂರ್. ನಾನ್ ಸಹ ವೆಜ್ ಮಾಮ ಮಾರ. ಇವರಿಗೆ ಜನ ಬಂದಿಲ್ಲ ಎಂತ? ರೈಸ್ ಮತ್ತೆ ಸರ್. ಇನ್ನೂ ಓಪನ್ ಆಗುದು. ಹಾ, ಇವ್ರದ್ದು ಲೇಟ್ ಉಂಟು ಸ್ವಲ್ಪ. ಬಡವರ ಬಂದು ಊಟ. ಎಸ್. ಫುಲ್ ಒಣಸು ಒಣಸ್ತಲ್ ಫುಲ್. ಆಮೇಲೆ ಲಾಸ್ಟ್. ಇರ್ನ ಮುರಂದೆಟ್ಟು ಬೈತುಂಡತೆ? ಮುರಂದೇಳಿ ತೂತಾರ? ಹಾ, ಬೈತುಂಡ ಮುರಣಿ ತೂತಾರ? ಹಾ, ಇರ್ನ ಮುರಣಿ ಬುಲಿಪುಣ ಬೈತುಂಡ ವಿಡಿಯೋ ಯೂಟ್ಯೂಬ್ ತೂತಾರ? ಈರ್ ಮುಲ್ಪಣೆ ಕುಲ್ದಿನತೆ ಮುರಲ್ಲ. ಹಾಯ್. ನಮಸ್ಕಾರ. Birthday boy. How are you? I am fine. ಏತ್ ಗಿಫ್ಟ್ ಬರ್ತೀನಿ ರೀ? ರಡ್ಡಿ ಅಂದೆ. ಈರ್ ಮಗ ಕೇಕ್ ತಿನ್ನಾಗ ಅಲ್ಪ ಉಂತಿ ಜಾರಿಗೆ ಫೋಟೋಗೆ ಸರಿಟ್. ಈ ಸಂದೇಶ ಉಳ್ಳೇರು. ನಮಸ್ಕಾರ. ಜಾಸ್ತಿ ಇದೆ, ಕವರ್ ಮಾಡೋಣ. ಹಾಗೆ ನಾಳೆ ಜನಕ್ಕೆ ಗೇಮ್ ರೆಡಿ ಫನ್ ಪೇರು ಉಂಟು.